ಬಸ್ ಬೋಟ್ the parking ತುಲೆ ಬಾರಿ ಒಂಜಿ ಅಪರೂಪ ದೃಶ್ಯ ನೆ ಹಾಕೊಂಡ್ ಹಾಕೊಂಡ್ ಬರೋನುಂಡ್ಯಾ ಏಲ ಮೇತ್ ಪೊರ್ತು ಸುರು 4-5 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು. ಸಲಾಂ ರಾಕಿ ಬಾಯ್ ನೆಟೆ ಉಲೈ ಪೂರ ಜೆಪ್ಪುನಕುಲು ಜೊತೊನ್ನು ಅಂಚಿ ಪೋಣಕ ಪಡ್ಡೆ ಶಾ ಹಾಗೆ ಇಂಡಿಯನ್ ಐಸ್ ಫ್ಯಾಕ್ಟರಿ ಮೇ ಟೋಟಲಿ ಮ್ಯಾನ್ ಬಂಡೇರು ಡಿಸ್ಕೋದೊಂಜಿ ಸಿನಿಮ್ಯಾಟಿಕ್ ಇವಾಗ ದಿಕ್ಕಂಡು ನೆಟ್ಟೆ ಫ್ರೆಶ್ ಮೀನು 150 ಮೀನು ಮುಸ್ತಲ. ನಮಸ್ಕಾರ ಮಾತರಿಗಳ, welcome back to our channel ನಮ್ಮ ಮೀಡಿಯಾ. ನಮ್ಮ ಏನಿ ದಕ್ಕೆಗೆ ಬೈದ ತುದೆ ನಿಕ್ಲೆ ವಿಜುವಲ್ಸ್ ತೋಜೊಂದು ಉಪ್ಪು ಬಿಡೋದು ಇರೋಡು ಶೋಕು ಬೋಟ್ the ಮಾತ ಕೆಲವು ವ್ಯೂಸ್ ಉಂಟು ಬತ್ತಿ ಕೂಡಲೇ ಜೋರು ಬರ್ಸ್ತಾ ನೆಟೆ ರೆಡ್ ಅಲರ್ಟ್ ಲಬಾರ್ದು ರೆಡ್ ಅಲರ್ಟ್ ಲಬಾರ್ದಿರಿ ನಿಮ್ಮ ಮೀನು ದಿಕ್ಕುಡ ಜಗೊತ್ತುಜಿ ಆನೊಂದು ಚಾ ದಿಕ್ಕುಂಡು ಚೂರು ಕಮ್ಮಿ ಆಡಿತ್ತೆ ಇದನ್ನ ಭಯಂಕರ ಚಾತ ಸ್ಪಾನ್ಸರ್ ಅಚ್ಚಿ ಈ ನಮ್ನ ಎಂಚಿನ ಬರ್ಸ ಮಾರಿತ್ತು ಯಾಕಲ್ಲ ಬ್ಯಾಕ್ ಗ್ರೌಂಡ್ ತರಮರ ಐಸ್ ತುಂಬ ಉಲ್ಲೇರು ಭಯಂಕರ ಫುಲ್ ಉಲೈ 100 ಇಕ್ಕ ಫೀಲ್ ಆವೊಂದುಂಡು ಜಸ್ಟ್ ಇತ್ತ ಫುಲ್ ಅಲೆ ಬಿರೋಡು ಬುಗೆ ಬರೋದುಂಡು ಅವು ಐಸಿನ ಬೋಟ್ಗೂ ಸಪ್ಲೈ ಮಾಡ್ಕೊಡಂತ ಬಟ್ ಹೊರ ಬೋಟ್ ಬೋಂಡ ಕೆಲವು ಸಮಯ ಬರ್ಬಿಜಿ ಗೆದ್ದು ಪದಿನೇನೆ ಬರ್ಬಿಜ ಈ ನಮ್ಮನೆ ಐಸ್ ಕಟ್ಟೋದಿಲ್ಲ ರಿಜಿನಲ್ಲ ಬರಂದು ಜಸ್ಟ್ ಬಿರೋದ ಬುಗೆ ತುಲೆಗೆ ಫುಲ್ ಕೋಲ್ಡ್ ಆವೊಂದುಂಡು ನೆಟೆ ಆ ನಮ್ಮನೆ ತುಂಬ ಒಂದು ಉಲ್ಲೇರು ನಮ್ಮ ನೆಕ್ಸ್ಟ್ ವರ್ಷದ ಎಪಿಸೋಡ್ ಪೂರ ಲಂಚ್ ರೈನ್ ಕೋಟ್ ದೆತ್ತೊಂದು ಪ್ಲಾನ್ ಉಲ್ಲ ಮನಸ್ಸಿಗೆ ಇಂಪ್ರೆಸ್ ಆತ ನಮ್ಮ ಎಂಚಿನ ಡ್ರೆಸ್ ಪಡದ ಐನ್ ಪಾರ್ಟ್ ಟ್ರಾನ್ಸ್ಪರೆಂಟ್ ಟ್ರಾನ್ಸ್ಪರೆಂಟ್ ಈತ ಯಾರು ಅರ್ಲಕ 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 ಬೋರ್ಡ್ ಬಸ್ ಬೋಟ್ the parking ತುಲೆ ಬಾರಿ ಒಂಜಿ ಅಪರೂಪ ದೃಶ್ಯ ನೆ ಹಾಕೊಂಡ್ ಹಾಕೊಂಡ್ ಬರೋನುಂಡ್ಯಾ ಸೈಕಾತ್ ನವ ಬೋಟ್ the parking ವಾಮೆಟ್ I ನೋಲ್ the ಪೆರಿತ I ಶಾಬಾಸ್ ಸೂಪರ್ ಇದು ನಮ್ಮ ಪನ್ಪ ಬೈಕ್ ಗುದ್ದು ಕಾರ್ ಗುದ್ದು ನಾಳೆ ಕಾಳೆ ಕಾಳೆ ಅವು ಇಪ್ಪ ಮೀನು ಬಂದಂಗ ಅದು ಎಡ್ಕೊಡು ಸುಬೆ ನಾಳೆ ಅಡಿಕ್கிறது ಮೀನು ಮೀನು ಉಳ್ಳ ಉಂಟು ನಾಳೆ ಕಾலையில் 6 மணிக்கு காலை ஐஸ் அதுக்கா அதுக்காக ஐஸ் லோட் பண்றாங்க அங்கே மீன் இருக்கா ஓகே ஓகே ಕಾಂಡ ಡೈಲಿ 5 ಗಂಟೆಗೆ ಅದೇ ದಕ್ಕೆ ಕಾಂಡ 5 ಗಂಟೆಗೆ 4-5 ಗಂಟೆಗೆ ಏಲ ಮೇತ್ ಪೊರ್ತು ಸುರು 4-5 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು. ಅಪ್ಪನ ಮುಕುಲಿತ ಬತ್ತಿನ ಬೋಟ್ದ ಮೀನಿತ್ತ ದೆಪ್ಪು ಜರತೆ ಅವು ಕಾಂಡೇನೆ ಐಸ್ ಪಾರ್ ದೀಪ ಐಸ್ ಪಾರ್ ಅವು ದೆಪ್ಪು ಜರತೆ ಹೇಗೆ ಅವನ ಅವನ ಜನ ಬರ್ಪುಜರತೆ ಅಂಚ ಮುಕುಲ್ ಐಸ್ ಜಿಂಜಾನಿತ್ತೆ ಐಕ್ ಯಾನೋಲ ಮುಕುಲ್ ಶಿಪ್ ಫೋನಾಗ ಐಸ್ ಜಿಂಜಾದ್ ಕೊನಪಿನಿ ಅತ್ತತೆ ಫೋನಾಗ ಒಂದು ಐಸ್ ಪತಂ ಪೋಪಿನಿ ಫಿಶ್ 300 400 ಬ್ಲಾಕ್ ಪತಂ ಪತಂ ಪೋಪೇರು ಪಕ್ಕ ಒಂಜಿ ಪತ್ತದಿಂತ ಫಿಶಿಂಗ್ ಮಲ್ತೊಂದು ಪರ ಮೀನುಗಾರಿಕೆ ಅಂತಂದು ಪನ್ನಗ ಐಕ್ ಬೋಟ್ ಲಗನೆ ಮೀನು ತಿಕ್ಕಲಗನೆ ಐಸ್ ಪಾಡ್ ದೀಪಿನಿ ಬ್ಲಾಕ್ ಪತಂ ಪೋಪಿನಿ ಬ್ಲಾಕ್ ಆತ ಬ್ಲಾಕ್ ಆತ ಬ್ಲಾಕ್ ಆತ ಸೇಮ್ ಕೊಡಿಯೇ ಕೊಡಿ ಅಂಡ್ ಇತ್ತೆ ನೆಕ್ಕಿತ್ತೆ ಪಿರ ಐಸ್ ಪಾಡು ಜರ ಇತ್ತೆ ನಮ್ಮ ಟಿಡೆ ಪೋಂಡ ಎಲ್ಲ ಎಲ್ಲ ಫೋನಾಗ ಪಾಡು ಉಂದಾದ ಬಾರಿ ಶೋಕ್ ಉಂಟು ದೋಣಿ ದೆಕ್ಕೊಂದುಲ್ಲೇರು ದೋಣಿ ದೆಕ್ಕದು ಓ ವಾಷಿಂಗ್ ಆತ ಎಲ್ಲ ಕಾಂಡೆ ಬಿದ್ದಾಡು ಎಂಕ್ಲಿ ತಿಕ್ಕಿನಿ ಒಂತೆ ಮೀನು ಐಟಮ್ ಬೈ ಆಕ್ಷನ್ ಮಂತ್ ಆಕ್ಷನ್ ಅಂತ ಆಕ್ಷನ್ ಮಂತದು ದಾದೊಂದು ದಾದ ಒಂದು ಕೆಜಿ ಡಿಸ್ಕೋ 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 ಬದನ ನೋಡೋದಲ್ಲ ಬರಿ ಕೆಜಿಗೆ 20 ಬಂಡೇರು ಡಿಸ್ಕೋದೊಂಜಿ ಸಿನಿಮ್ಯಾಟಿಕ್ ಇವಾಗ ದಿಕ್ಕಂಡು ನೆಟ್ಟೆ ಫ್ರೆಶ್ ಮೀನು 150 ಮೀನು ಮುಸ್ತುಲ ಅಂದೆ ಫ್ರೆಶ್ ಗೊತ್ತಾ ಗೊತ್ತಾನದ ಇದು ಸ್ಮಾರ್ಟ್ ಅತ್ತೆ ಹೆಂಗಿಷ್ಟೇಜಿ ಫ್ರೈ ತಿನ್ಪ ಅಕ್ಕ ಬಾವ ನಕ್ಲೆಗೆ ಮೇನ ಪೂರೆಕ್ಲ ಒಂದು ಡೈಲಾಗ್ ಆಯ್ತಾ ಪತ್ರ ಎಂಕಿಷ್ಟೇಜಿ ಗಾರಿಗೆ ಎಂಕಿಷ್ಟೇಜಿ ಲಾಸ್ಟ್ ತಿಂದೊಂದು ಟಿಫಿನ್ ಕೊನಪೆ ಅವು ಇಲ್ಲದಕ್ಲೆ ಎಂಕಿಷ್ಟೇಜ್ ಆಜನ ಎಂಚಿನ ಒಂಥರ ಮಣಾಲಿಗೆ ಹೋಯ್ಲಕ್ಕ ಅಬ್ಬೋ ಇಷ್ಟ ಹೋಗ್ಲಿ ಹೋಗ್ಲಿ ಅಣ್ಣ ಹಾಂ ಹೋಗ್ಲಿ ಇಲ್ಲ ಜಾರ್ ದಕ್ವೇರಿತ್ತೆ ವಂಡರ್ಲದ ಫೀಲ್ ಇದನ್ನ ಮೀನು ತರ್ಲಿಕ್ಕೆ ಹೋಗ ಬೋಟ ಖಾಲಿ ಖಾಲಿ ಇದೆ ಐಸ್ ಜಿಂಜ ಅದು ಕೊನಪಿನ ಆ ಬೋಟಿಗೆ ಬಿಡ್ಪಾರಗೇನೆ ನಮ್ಮ कुडला कुडला ಎಂಚ ಬುಣ್ಗೆಲ್ಲೆ कैसा लगेगा मैंगलोर? हाँ अच्छा है, अच्छा लगता है, मच्छी खाता है। हाँ अभी जा गया तो कितने दिन रहता है समुद्र में? ऐसे 5-6 दिन। आई ना आज दिन कटल डे क्या खाता है मच्छी? क्या फ्राई बनाता है, मसाला बनाता है? ಬಜ್ಜಿ ತಿನ್ಬೇಕು ಬಲ ಪೋಯ್ ಎಂಗ್ಲ ಎಂಗ್ಲಿತ್ತ ಎಂಗ್ಲಣ ಬೋಟ್ ಬಿಡರಲ್ಲ ಬೋಂದಿಲ್ಲ ಭಯಂಕರ ನಾಟದ ಪೂರ ವೈಬ್ರೇಷನ್ ಸ್ಟಾರ್ಟ್ ಉಂಟು. ಫಸ್ಟ್ ಪವನ್ ವಿತರಣಿ. ನಾವು ಎಲ್ಲಿಗೆ ಹೋಗ್ತಿದ್ದೀವಿ? ನಾವು ಎಲ್ ಡೊರಾಡೋ ನಮ್ಮ ಇಡೆ ಬೋಂದಿಲ್ಲ. ಪೋ ರಾಕಿ ಬಾಯಿ ಬಂಗಾರನು ಸಮುದ್ರ ಬಾರ್ದೆ ಅತ ಸಮುದ್ರದ ಬಂಗಾರ ನಾಟ್ರ ಹೋಗುದಿಲ್ಲ. ಸಲಾಂ ರಾಕಿ ಬಾಯ್. Rock rock rakhi rakhi ಎಂಗ್ಲಿಲ್ಲ ನಾಯಿ ಅಲ್ಲ ಅಲ್ಲ ಎಲ್ ಡೊರಾಡೋ ಅಲ್ಲ ಅಲ್ಲ ಪೋಂಡ ಪುಂಕಾವಾರಿ ದಾದ ವಿಷಯ ಪಂಡ ನೆತ್ತೊಲ ಯಾಕಲು ಮೀನನ್ನು ಸ್ಟೋರ್ ಮಲ್ದೀಪೆ ನೆತ್ತೊಲೈ ದಾದ ಪಂಡ ಐತೊಲ ಯಾಕಲು ಮೀನನ್ನು ಸ್ಟೋರ್ ಮಲ್ದೀಪೆ ಮೀನ್ ಪತ್ತೆರೆ ಪೋನಗ ಪುರ ಅಕು ಬರ್ರೆ ಒಂಜಿ ಏಳೆನ್ ಮದಿನ ಆಪುಂಡು ಐನಾಜ್ ದಿನ ಆಪುಂಡು. ಸೊ ಆ ಟೈಮ್ ಅಕು ದಾದ ಮಲ್ಪೆರ್ ಪಂಡ ಮೀನನ್ನು ಸ್ಟೋರ್ ಮಲ್ಪರೆ ನೆತ್ತೊಲೈ ನೆರ್ಪರೆ ಆಪುಜಿ ಲಾಕ್ ಪಾಡ್ದೇರು. ಸೊ ಐತೊಲೈ ದೀದಕುಲು ಎಂಕ ಐಸ್ ಲೋಡ್ ಅಂಪುನ ತೋಜಿ ಆಯ್ತುಲೆ ಅವು ಐತೊಲೈ ಐಸ್ ಇಂದ ಪಾಡ್ದು ಮೀನನ್ನು ಒಂಜಿ ಫ್ರೆಶ್ ಆದಿಪ್ಪೆ ಅಂಚಿನ ಸುಮಾರು ಆಜಿ ಮೋಸ್ಟ್ಲಿ ಬಲೆ ವೈಪುನ ಅದ ಬಲೆ ವೈಪುನನೆ ದಾದ ಪಂಡ ಬಲೆ ವೈಪುನ ಒಂದಿತ್ತೆ ನನ್ನ ಸೀಟ್ ಇದೆ ನೆಕ್ ಪೂರ ಫಿಕ್ಸ್ ಆವಡು ವರ್ಕ್ ಆವೊಂದು ಹೋಗ್ಲದೆ ಬೈ ಶಾ ಫೀಲ್ ದಿಲಿ ಹಾ ಒಂಥರ ಫೀಲ್ ಆವೊಂದು. ಇದು ಸ್ಟೇರಿಂಗಾ? ಫಸ್ಟ್ ಟೈಮ್ ಒಂದು ಶಿಪ್ಪದ steering. First time ತಿರುಗಿದ್ರೆ ತೊಂದರೆ ಆಗ್ತದಾ? ಏನಿದಲ್ಲ ತಿರ್ಗಡದಲ್ಲ ಬೇಜಾರಿಚ್ಚಿಗೆ. ಓ ಸಲಾಂ ರಾಕಿ ಬಾಯ್. ಈ ಸರಿ ಎಂಕುಲು ಪೋಪಿಣೆ ಎಂಕುಲು ಇದು ಗೇರಾ? ಒಂದು ಎಕ್ಸಲೇಟರ್. ಎಕ್ಸಲೇಟರ್ ಆ ಒಂದಲ್ಲೇ ನ್ಯೂಟ್ರಲ್ ಬ್ಯಾಕ್ ಫಾರ್ವರ್ಡ್ ಅಂಚೆ ಬರೋದು. ಓಕೆ ಒಂದು ಫಸ್ಟ್ ಟೈಮ್ ಯಶ ಎಂಚಿನ ಫೀಲಿ ಲೈಕರ್ ಎಂಗ್ಲೆಗೆ ಸತ್ಯ ಮಕ್ಳು ಎರಡು ಜನ ಭಯಂಕರ thanks ಮಾಡೋದು ಇಜಿನ ಬುಡ್ಲೇ ಇರೋಲ್ಲ ಏರ್ಲ ಇಲ್ಲ ಇಲ್ಲ ನೀವು ಫೇಮಸ್ ಅಣ್ಣ. ನಮಸ್ಕಾರ ಮಾಡಿ. ನಮಸ್ಕಾರ ಬಾಯ್. ಎಂಗ್ಲೆ ಮಸ್ತ್ ಸಪೋರ್ಟ್ ಮಾಡಿದ್ದಾರೆ ಮಕ್ಕಳು. ನಿಮ್ಮ ಹೆಸರು? ಮಹೇಶ್. ನೀವು? ಧನ್ಯವಾದ. ಧನ್ಯವಾದ. ಹೊಸ ಬೋಟ್ ಅಲ್ಲ ಇದು? ಹೌದು ಹೊಸತ್ತು boat. First time steering driver ಪತ್ನ ತುಂಬ ನಮ್ಮ ಇತ್ತ ಸ್ಟೇರಿಂಗ್ ಬತ್ತಿಯ ಡ್ರೈವರ್ ಬತ್ತದ ನಮ್ಮ ಬತ್ತುಂತಾಯ ಆಯ್ದ ಲೆಕ್ಕ ತೋಜೊಂದು ಉಂಟುಲೆ ಒಂದು ಒಳ್ಳೆ ಪನ್ಪಿನ್ ನೆಕ್ ಬೋಟ್ ಉಂತಿ ಮೊಕ್ಕ ಒಂಜಿ ಗ್ರಿಪ್ ಲೆಕ್ಕ ನೀರಿಗೆ ಬಾರ್ದು ಬಿಟ್ಪೆರ್. ಸೊ ಓಲ್ಲ ಪಂದರ ನಮ್ಮ ಇತ್ತ ಬಿತ್ತು ಬಾರ್ದಿಲ್ಲ ಈಗ ತಿರ್ತಿರ್ ಬಿಡಿದೆ ಬೆರಿ ಬ್ಯಾನತ್ತ ಅನ್ನಂದು ನೀರು ಬೋಪಾರ ಅಣ್ಣ. ನಮಸ್ಕಾರ ಆಕೆ ಕೈ ಮುಗಿಲೆ ಕೈ ಮುಗಿಲೆ. ಆಹಾ ಹೌದು ಬಾಯ್ ಎಂಚ ಟಾಪ್ ಆತೆ ಎಣ್ಣದಿತ್ತಾರೆ ಬೋಟ್ದ ಉಲೈ ಬರದಿಕ್ಕು ನಟ್ಟೆ ಉಲೈ ಜಪ್ಪುಣಿಗೆ ಹಾಕುಲು ಮಾತ ನಟೆ ಉಲೈ ಪೂರ ಜಪ್ಪುಣ ಹಾಕುಲು ಜೊತೊಂದು ಅಂಚು ಪೋಣಕ ಪಟ್ಟೆ ನಮ್ಮ ಮೀನ್ ತಿಂದು ಎಂಚಿ ಸಾದ ಮೀನಂದು ಒಯ್ದು ದಕ್ಕ ಉಲೈ ಬಂಗಾರ ಪಿಣ ಬೇತೇನೆ ಮಾರ ನಟೆ ಉಂಡು ಎತ್ತಿ ಮಸ್ತ್ ಶಿಪ್ಪನ್ನು ಫುಲ್ ಎಕ್ಸ್ಪ್ಲೋರ್ ಮಂತ ಬೋಟು ಈತಿಯಲ್ಲಿ ಬೋಟ್ ಬತ್ತೊಂದು ಈ ನಮ್ಮನೆ ರಿಸ್ಕ್ ದೆಪ್ಪುನ ಬಂದ ಅವಲ ಒಲ್ತು ಒಡೆ ಪೋಪೆರ ವಾರ ಒಂಜಿ ಬೋಟ್ ಮುರ್ಕುದುಂಗೆ ಓಲ ಒಂಜಿ ಟೆಕ್ನಿಕಲ್ ಇಶ್ಯೂ ದಾತ್ರ ಒಂಜಿ ಬೋಟ್ ಮುರ್ಕುದುಂಗೆ ಇರ್ ಜಪ್ಪುಣ ಪುಣ್ಯ ಮಿತ್ತು ಬತ್ತಾತನ ಕರ್ಮ ಹೆಂಗಿತ್ತ ಬೋಡಿಗೆ ಒಂದೊಂದು ಅರ್ಧ ಲಾಗಿಡು ಬಲ್ಲುಂಡು ನಡುಟಿಂಚ ತಿಕ್ಕೊನಡವು ಹಾ ನಡುಟ್ಟಿ ಗೌತಮ ಜತ್ತೊಂದಿಲ್ಲ ತಿಳ್ತು ಭಯಂಕರ ಭಂಗ ಆಗ್ತದೆ ಅಂಜೆ ಪತ್ಲೆ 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 ಓ ಪತ್ಲೆ ಆಚೆ ಬೀಡ್ದೆ ಬೀಡ್ದೆ ನನ್ನ ಆಗಡಿಯೇ ಗೌತಮ ಮತ್ತೊಂದು ಹಾ pass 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 ಅದನ್ನ ಬೋಟ್ ತಿರುಗಿಯ ಮೀನು ತಿಗಿದಿಜಿ दादा ಇದು ಬಲೆ ಹಣಪಿನ ಬೇಲೆ ಆತಾ भाई आपका नाम धर्मराव धर्मराव अर्णव पता धर्मराव ಒಂದು आप कितना दिन से इधर काम कर रहे हैं 1 महीना 3 दिन हो गया था 1 महीना 3 दिन ಒಂಜಿ ತಿಂಗಳು 1 महीने ಪಂಡ ಒಂಜಿ ತಿಂಗಳು 3 ದಿನ ಪಂಡ ಈ ನೆಟ್ ಈ ನೆಟ್ ಈ ನೆಟ್ दादा ಬಲೆ ಹೆನೆ ಒಂದು ಪನ್ಪುನ कर रहा था भाई इससे पहले इसके पहले हां Indian ice factory आगे Indian ice factory में totally Mangalore total service आपका वो कुಡ್ಲಡೆ ಉಪ್ಪುನಾರು ಕುಡ್ಲಡೆ ಇತ್ತ ಬಲೆ ಹೆನೆ ಏನತಾ ಬಲೆ ಮಾತ್ರ ನೇಯ್ಪಿನ ಪೂರ ಬೆಲೆ ಮಲ್ಪೇರು ಯಾರು ಬಲೆ ನೇಯ್ಪೇರು ಬೋಟುಡು ಪೋಪೇರು कितना साल का सर्विस है आपका 5 साल 5 साल बस 5 साल में इतना सब कुछ सीखे ये और ऊपर में जाता है अच्छा ठीक है ठीक ಗಡ್ಡೆ ವಿಷಯ ಗಡ್ಡೆ ವಿಷಯ ಇತ್ತ ಖಾಲಿ ಖಾಲಿ ಬಟ್ ಅರೆ ಪೂರ ಬೆಲೆಲ ಗೊತ್ತುಂಡು ಬೋಟ್ 15 ಗೆ ಪೋಪಿನಕೋಸ್ಕರ ಇನಿ ಬೆಲೆ ಮಲ್ತೊಂದುಲ್ಲೆರಿಗೆ ನೆತ್ತ ರೆಡಿ ಮಂತಿ ಅರ್ಜೆಂಟ್ ಅರ್ಜೆಂಟ್ 15 ಬೊಕ್ಕ ನಮ್ಮ ಬರ್ಪ ಕುಡೋರ ಅಂದು thank you bye के बाद आएगा हम और शुक्रिया ಬೈ ನಮ್ಮನಿ ದಕ್ಕೆಗೆ ಬತ್ತ ಒಂಜಿ ಫುಲ್ ಸುತ್ತಿಯ ಎಂಕುಲು ಮೀನ್ದಲ್ಲ ವಿಡಿಯೋ ತಿಕ್ಕೊಂಡೊಂದು ತೂಯ ಅಂಡ ಆಯ್ತು ಪವನ್ಗೆ ಮಾತ್ರ ಒಂದು ಅಂಡ ಚೂರು ಅಂಜಿ ಮೀನ್ ತಿಕ್ಕೊಂಡು ನಾರ್ಮಲ್ ಆದ ಇಂಚ ಮೀನ್ ತಿಕ್ಕು ಡಿಸ್ಕೋ ಬತ್ತ ಅತ್ತೆ ರೇಪಂಡ ರೆಡ್ ಅಲರ್ಟ್ ಮಾಡಿದೆ ಅಂಚೆ ದಿಕ್ಕಿಜಿ ತಿಕ್ಕಿಜಿ boat full explore ಮಲ್ತ ಎಂಕ್ಲೆಗ್ ಅವಕಾಶ ಕೊಡಿಯರು ಅವಕಾಶ ಕೊಡಿಯರು ಆಕ್ಚುಲಿ ಎಂಕುಲು ಬತ್ತಿನ ಅನ್ಎಕ್ಸ್ಪೆಕ್ಟೆಡ್ ಬೋಟ್ಗೆ ಪೋಯಿನ ಅನ್ಎಕ್ಸ್ಪೆಕ್ಟೆಡ್ ಪ್ರತಿಯೊಂದು ಇನಿತ ಅನ್ಎಕ್ಸ್ಪೆಕ್ಟೆಡ್ ಅಂಚನೆ ಅನ್ಎಕ್ಸ್ಪೆಕ್ಟೆಡ್ ವ್ಯೂಸ್ ಬರಡು ಆಚೆ ಬೋಡಿ ನೆಟ್ ಆತು ಅಂಡ ಮುಕುಲ ಲೈಫ್ ಮಾತ್ರ ಪದ್ದು ಪನ್ಲೆಕ್ಕನೆ ಪನ್ ನಮ್ಮ ಪಿದ ಹಿಡಿತ ಮೀನು ಬತ್ತ ಎಲ್ಲಿಯ ಮೀನು ಮಲ್ಲ ಮೀನು ಪನ್ಪ ಅಂಡ ಮೀನ್ದ ವಿಷಯ ಅತ್ತು ಬೋಟುಡು ಪೋಪಿನಕ್ಲ ಜೀವನ ಹೆಜ್ಜೆ ಸಾಹಸ ಜೀವನ ಪಂಡ ಹಾಕಲ್ನ ಇನ್ನಿಲ ಒಂಜಿ ಬೋಟ್ ಮುರುಕುದಂడి ಯಾಂಡಲ ಮೂಲ ಐಸ್ ಬರ್ದಿಲ್ಲ ಬಾಯ್ ರೆಡಿ ಆವೊಂದುಲ್ಲೆ ಅವು ಅವು ನನ್ನ ಮೀನಿಗೆ ರೇಟ್ ಜಾಸ್ತಿ ನಾನು ಜೇಪೋಗ್ಲ ಬಂತು ಪನ್ಪುಚಿ ನಮ್ಮ ಇನ್ನಿತ್ತ ವಿಡಿಯೋನು ಮುಗಿತೊಂದುಲ್ಲ ಮುಗಿತೊಂದುಲ್ಲ ಬಾರಿ ಬೇಜಾರಾಪುಂಡು ದುಂಬು ಗಾಡಿ ನಮ್ಮ ಇತ್ತ ತಿಕ್ಕುನ ತುಕ ಓಂದು ಗಾಡಿ ನಮ್ಮ ಇಂಚಿತ್ನ ವಿಡಿಯೋ ನನಾತ್ ಮಲ್ತೊಂದುಪ್ಪ ನಿಕ್ಲೆನ ಖಾಲಿ ಒಂಜಿ ಎಂಗ್ಲೇ ಚೂರು ಉಂತಿಕ್ಕೊಂಡು ಪ್ರೋತ್ಸಾಹ ದಿಕ್ಕೊಂಡು ಒಂಜಿ like share subscribe ಕೊರ್ನ ಅವು ಒಂಜಿ ಮಲ್ತೊಂದುಪ್ಪುಲೆ ಎಂಗ್ಲೆಗಳ ಖುಷಿ ಆಪುಂಡು ಬೇತದಾಲೆಜ್ಜಿ ಫ್ರೀ ಅವು ಬಟನ್ ಖಾಲಿ ಒತ್ತು ನೆಟ್ಟದಲ್ಲ ಕಾಸು ಕೊರ್ರೆಜ್ಜಿ ಓಕೆ ಸೊ ನಮ್ಮ ಇನಿ seeing off from signing off from Dakke Dakke rice ಅಲ್ಲೇ ಪ್ಲೀಸ್ ನೆನಪುಡೊತ್ತಲೆ ನೆನಪುಡೊತ್ತಲೆ ಸಬ್ಸ್ಕ್ರೈಬ್ ಒತ್ತಾರೆ ಬನ್ನಿ ಒತ್ತಲಿ ಹಲೋ.